Kini bayadu inji kadik parandu special place 23 ini betrada ಗಣೇಶ ಚೌತಿದ ಗಣಪತಿನ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಯಾನಿ ಮಧ್ಯಾಹ್ನದ ವ್ಲಾಗ್ ಮಲ್ತೊಂದುಲ್ಲೆ ಇತ್ತೆ ಕಜ್ಜಿಪ್ಪ ಒಂದುಂಡು ಚೂರು ಲೇಟ್ ಆಂಡೆ ಅನ್ ಕಜ್ಜಿಪ್ಪ ಮಲ್ಪುನಾಗ. ಸೊ ಇಂಕಿನಿ ಬೈಯಾಡು ಒಂಜಿ ಕಡೆಗೆ ಪರುಂಡು ಸ್ಪೆಷಲ್ ಪ್ಲೇಸ್ ದೇ ಪಂಡ ಇನಿಯತ್ತ ಪಂಡ ತಾರೀಕು 23 ಇನ್ನು ಬೆತ್ರದ ಗಣೇಶ ಚೌತಿದ ಗಣಪತಿನ ಶೋಭಾಯಾತ್ರೆ ಅವಳು 5 ದಿನದ ಇಪ್ಪೇರು ಶೋಭಾಯಾತ್ರೆದ ಪಂಡಲು ಗಣಪತಿನ ಅಂಚಾದ ಅವಳು ಬಹುಜಿತ್ತು ಮಸ್ತ್ ಪೋಯ್ ವರ್ಷ ಪೋದಿತ್ತೆ. ಸೊ ಈ ವರ್ಷ ಪೋಯರ ಉಂಟು ఆయన ಹಸ್ಬೆಂಡ್ಗೆ ಅವಳೆ ಬೇಲೆ ಪುಣೆ ಹಿಡ್ದವರ ಆರ ಅವಳೆ ಉಂಟುವೀರು ಕೂಡ ಇಡೆ ಬರ್ತದ್ದು ಮಸ್ತ್ ಲಾಂಗ್ ಉಂಟು ಒಂಜಿ ಅರ್ಧ ಗಂಟೆದ ಸಾದಿ. ಸೊ ಆರು ಕೂಡ ಬರ್ತದು ಕೂಡ ಪೋಪುನ ಹಿಡ್ದು ಬಂಗಪ್ಪುನು ಅಂಚಾದ ಯಾನು ಬಸ್ ಇಟ್ಟು ಪೋಪೆ ಅತ್ತಿಗೆ ಬರ್ಪೇರು ಒಟ್ಟಿಗೆ ಆರು ಬೇಳೆದಲ್ತಿದ್ರೆ ಬರ್ಪೇರು. ಸೊ ಯಾನ ಅತ್ತಿಗೆಲ್ಲ ಒಟ್ಟಿಗೆ ಬಸ್ ಇಟ್ಟು ಪೋಪ ಬುಕ್ಕ ಅವಳು ಶೋಭಾಯಾತ್ರೆ ಪುರ ತೂದ ಈ ಬುಕ್ಕ ಒಟ್ಟಿಗೆ ಬರ್ಪು 3 ಜನ. ಸೊ ಇತ್ತೆ ಅಡಿಗೆ ಒಂದು ಉಂಟು ಅಡಿಗೆ ಅದು ಬೊಕೊಂಜಿ ಬಯ್ಯ ಐನಾರ ಅನ್ನೋದು ಪಿದ್ದಾಡೋಡು ನಾನು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಪಿದ್ದಾಡ್ದು ಆಯ್ಬೊಕ್ಕ. ಓಕೆ, ಸೊ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಪಿದ್ದಾಡ್ನಾಗ ಚೂರು ಮಸ್ತ್ ಲೇಟ್ ಆದಿತ್ತನು ಪಂಡ ಪಿದ್ದಾಡ್ದು ಪುರ ಆತನು ಅಂಡ ಲೇಟ್ ಆದಿತ್ತಂಡು ಯಾನ್ ಪನ್ಲಕ ಆತಿಜ್ಜಿ ನನ್ನ ಹಸ್ಬೆಂಡ್ ಅವಳು ಉಂತುದಿಜ್ಜಿ ಅರೆಗೆ ಇಂಚಿ ಬರ್ರೆ ಇತ್ತಂಡು ಎಂಕ್ಲೆ ಇಲ್ಲದ ಅಂಚಿ ಸೈಡೆ ಅಂಚ ಅದು ಅರ್ಬತ್ತದು ಬೊಕ್ಕ ಒಟ್ಟಿಗೆ ಪೋಯ್ ಎಂಕ್ಲು ಬೈಕಡು ಅಂಚ ಪೋನಾಗ ಎಂಕ್ಲು ಫಸ್ಟ್ ಪೋದು ಗಣಪತಿ ದೇವರ ನಲ್ಪನೆ ಪೋದು ಅಂತಿದ್ದೆ ಪಂಡ ಪೋಯ್ ವರ್ಷ ಎಂಕ್ಲು ಪೋಯನಾಗ ಮಸ್ತ್ ಲೇಟ್ ಆದಿತ್ತಂಡು ಎಂಕ್ಲು ಎನ್ಯ ಪೂರ ಟ್ಯಾಬ್ಲು ಪೋದಾಯಿ ಬೊಕ್ಕ ಗಣಪತಿ ದೇವರನ ಟ್ಯಾಬ್ಲು ಅಂಡು ತೂನಾಗ ಎಂಕ್ಲು ಸಿಟ್ಟಿ ಪಂಡ ಚೂರು ಎದುರು ಪೋದೆ ಗಣಪತಿನ ಟ್ಯಾಬ್ಲು ಉಂತಾದಿತ್ತೇನು ಎಂಕ್ಲು ಬೊಕ್ಕ ಖಾಲಿ ಟ್ಯಾಬ್ಲು ತೂದಿನಿ ಮಾತ್ರ ಪೋಯ್ ವರ್ಷ ಅಂಚಾದ ಎಂಕ್ಲು ಈ ವರ್ಷ ಎದುರು ಪೋದೆ ಉಂತಿಯ ಗಣಪತಿ ದೇವೇರನ ಟ್ಯಾಬ್ಲದ ಎದುರೆ ಇನ್ನು ಈ ವರ್ಷ ಕಣ್ಣಾರೆ ತುಯ್ಯ ದೇವೇರೇನು ಯಾನು ಪೋಯ್ ವರ್ಷ ಒಂಜಿ ಬೇಜಾರಿತ್ತಂಡು ಸೇ ಗಣಪತಿ ದೇವೇರೇನು ತುಯ್ಯರೆ ಆಯ್ಜ ಅತ್ತ ಪಂದೊಂಜಿ ಅಂಚ ಈ ಕೈಕಂಬದ ಆತ ಟ್ಯಾಬ್ಲು ಎತ್ತಿಜಿ ಮುಲ್ಪ ಎಂಕ್ ಉಂತುಂತುದೆ ಸೊಂಟ ಊರ್ದು ಹೋತುಂಡು ಆತ ಟ್ಯಾಬ್ಲು ಇತ್ತುಂಡು ತುಯ್ನಾತ್ ಫುಲ್ಫಿಲ್ ಆವಂತುಜ್ಜಿ ನನಲ ಇತ್ತುಂಡು ಮಾರಿಗುಡಿ ಟೆಂಪಲ್ ದಲ್ಪ ಮಸ್ತ್ ಟ್ಯಾಬ್ಲು ವೆಯ್ಟ್ ಮಲ್ತೊಂದುಲ್ಲೆರ್ ಪಿದಾಡ್ರಿಗೋಸ್ಕರ ಅಂಚ ಇಂಕ್ಲು ಬೊಕ್ಕ ಏತಾಪುಡ ಆತ ಟ್ಯಾಬ್ಲು ಪೂರ ತೂದು ಬೊಕ್ಕ ಎಂಕ್ಲು ಪಿದಾಡ್ದು ಬತ್ತ ಎಂಕ್ಲು ನಿಖಿಲತ್ತು ಲೆ ಟ್ಯಾಬ್ಲು ಪೂರ ಆಂಡ ಈ ವ್ಲಾಗ್ಡೆ ಮಾತ ಕವರ್ ಅಪ್ ಮಲ್ಪರೆ ತೂಪೆ ಇಜ್ಜುಂಡ ಕೂಡ ಒಂಜಿ ಪಾಡು ಆ್ಯನ ಸೊ ಇಂಕ ಅವಳೆ ಉಂತಿಜ ಬೊಕ್ಕ ಪಿದ್ದಾಡೊಂದೆ ಬತ್ತ ಬೊಕ್ಕ ಅವಳು ಮಸ್ತ್ ಜನ ಅಂಡ ಬೊಕ್ಕ ಇಂಚಿ ಬರ್ರೆ ಆಪುಜಿ ಪಿದ್ದಾಡ್ದು ಅಂಚಾದ ಎಂಕ್ಲು ತೂವೊಂದು ಟ್ಯಾಬ್ಲು ತೂವೊಂದೇ ಬತ್ತ ಮಾತೆಲ್ಲ ದೂರ ಹೊಡ್ತುಂಡು ಎಂಕ್ಲು ಟ್ಯಾಬ್ಲದ ಕೈ ತಲೆಡ್ದೆ ಪಾಸ್ ಆದು ಪೋಯ ಅಂಚ ಮಸ್ತ್ ಇತ್ತು ಟ್ಯಾಬ್ಲು ಮಾತ್ರ ಎಂಕ್ಲಿಗೆ ಟೈಮೇ ಆಯ್ತು ಡೈಪಂಡ ಅವು ಮಸ್ತ್ ಪೊರ್ತ ಆಪುಣತ್ತ ಕಾಂಡೆ ಮುಟ್ಟ ಆಪುಂಡು ಅಂಚದ್ದು ತುಯ್ನಾತ್ ಕಣ್ಣು ಪಂಡ ತುಯ್ನಾತ್ ಖಾಲಿ ಅಂತಿಜ್ಜಲು ಟ್ಯಾಬ್ಲು ಪೂರ ಮಸ್ತ್ ನನಲ ಇತ್ತುಂಡು ಲಾಸ್ಟ್ ಒಂಜಿ ಟ್ಯಾಬ್ಲು ಮಾತ್ರ ಸೂಪರ್ ಇತ್ತಂಡು ಅವನಿಕ್ಲೆಗೆ ನೆಕ್ಸ್ಟ್ ವೀಡಿಯೋ ಡಾಂಡ ಪಾಡ್ರೆ ತುಪ್ಯಾನ್ ಈ ವಿಡಿಯೋ ದಾಂಡ ಈ ವಿಡಿಯೋಡು ಇಚ್ಚನ ನೆಕ್ಸ್ಟ್ ವಿಡಿಯೋಡು.
ತೂಲೆ ನಿಕ್ಕಲ್ಲ ಮಸ್ತ್ ಜನ ಪಂಡ ಜನ ಜಾತ್ರೆ ಅಂಡೆ ಪನೋಲಿ ಜಾತ್ರೆ ಹಿಡ್ದಿಲ್ಲ ಜಾಸ್ತಿ ಇತ್ತಂದು ಜನ ಅಂಚಾದು ನಿಕ್ಕಲ ತೂಲೆ ಆಯ್ನ ಚೂರು ಪಾಡ್ವೆ ಮಸ್ತ್ ಪಾಡ್ವೆಜಿ ಇದೇ ಪಂಡ ಹೆವಿ ಆಯರ ಬಲ್ಲಿ ಅತ್ತ ವ್ಲಾಗ್ ಅಂಚಾದ್ ಈತ ವೀಡಿಯೋಸ್ ತೂಯರ ಆಪ್ನ ಅತ್ತ ಪಾಡ್ವಾನ್. ಈ ಆ ಊರಿಗೆ ಪೋಲ ನಿಕ್ಕಿ ಇದ್ದೆ ಆಮೇಲೆ ಉಂದುಲ ಮಸ್ತ್ ಶೋಕ್ ಆದಿತ್ತು ಒಂಜಿ ಚಂದ್ರಯಾನ ಮಲ್ಪಾದಿನ ಒಂಜಿ ಥೀಮ್ಡ್ ಈ ಟ್ಯಾಬ್ಲೋನು ಮಲ್ತಿತ್ತೇರು ಜೀಪ್ಡ್ ಆಂಡ ಒಂಜಿ ಸೂಪರ್ ಆದಿತ್ತು ಒಂಜಿ ಅಕ್ಲೆನ ನಂಗೆ ಕಲೆನ ಅಕ್ಲೆ ತೋಜ್ಪಾದೆರ್ ಒಂಜಿ ನಮಕ್ಕೆ ನಮ್ಮ ಕೈತಲ ಒಂಜಿ ಚಂದ್ರನ ಭೂಮಿ ಹಿಡ್ದು ಚಂದ್ರನಡೆ ಪೋಪಿನ ತೂನಾಗ ಹೃದಯಗಳ ಬೆಸೆಯೋಣ ಬನ್ನಿ ಸೋದರರೇ. ಸೊ ಗೈಸ್ ಟ್ಯಾಬ್ಲು ನನಲ ಮುಗಿದಿಜ್ಜಿ ನನಲ ಉಂಡು ಸೊ ಒಂದೇಟ್ ಲೆಂತ್ ಆಪುಂಡು ನಾನು ಈತೆ ಪಾಡ್ದೆ ನನ್ನ ನೆಕ್ಸ್ಟ್ ವ್ಲಾಗ್ಡ್ ಪಾಡ್ವೆ. ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ತುಲೆ.